ನಮಸ್ಕಾರ ಮಾತೆರೆಗಲ ಎಂಕಲ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತೆರೆಗಲ ಸ್ವಾಗತ. ಲಾಕ್ಡೌನ್ ಆಯ್ನೆಡ್ದು ಬೊಕ್ಕ ಎಂಕಲ್ ಫಸ್ಟ್ ಟೈಮ್ ಇನಿ ಔಟ್ಸೈಡ್ ಪೋಂದಿಲ್ಲ ಒಂಜಿ ಔಟ್ಸೈಡ್ ದ ವಿಡಿಯೋ ಮನ್ಪೊಡೊಂದಿಲ್ಲ ಅವ ಎಂಕಲ್ ದೂರ ಪೋಂದಿಲ್ಲ ಪಂದ್ ನಿಖಲ್ ನಮ್ಮ ವಿಡಿಯೋನ್ ಕಂಟಿನ್ಯೂ ತುಂಡ ಗೊತ್ತಾಪುಂಡು ಎಂಕಲಿಕ್ ಕ್ಷೇತ್ರ ದರ್ಶನ ಮನ್ಪೆರಪಿದರ್ದ ಅಂಚಾದ ನಮ್ಮ ವಿಡಿಯೋ ನಿನಿ ಸ್ಕಿಪ್ ಮನ್ಪೋಚಿ ಕಡೆ ಮುಟ್ಟ ತೂಲೆ ಎಂಕಲ್ ದೂರ ಪೋಂದಿಲ್ಲ ಪಂದ್ ನಿಖಲ್ ವಿಡಿಯೋ ತುಂಡ ಮಾತ್ರ ಗೊತ್ತಾಪುನಿ ಎಂಕಲ್ ಹೋದು ಬರ್ಪ. ಅಪ್ಪೆ ಮಂತ್ರದೇವತನ ಆದಿ ಸ್ಥಳಕ್ಕೆ ಪೋಂದಿಲ್ಲ ಸಾರಿ ಅಪ್ಪೆ ಮಂತ್ರದೇವತನ ಆದಿ ಸ್ಥಳಕ್ಕೆ ಬರೋದಿಲ್ಲ ದುವೆ ಅಪ್ಪೆನ ಮಣ್ಣು ನಮ್ಮ ಲೈಫ್ ಆಫ್ ತುಳುವಾಸ್ ಮಾತ ನಮ್ಮ ಮೆಂಬರ್ಸ್ ನಕ್ಲು ಬರೋದಿಲ್ಲ ಅಂತೆ ಬರ್ಸಾಗ ಚಂಡ್ಯ ಮೊಗಲ್ ಚಂಡ್ಯ ಆಯ್ತು ಜರ ಎಂಗು ಚೂರು ಚಂಡ್ಯಾಯ ಧನು ಎಂಗು ಬರೋ ಚಂಡ್ಯಾಯ ಪುಯ್ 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 ಮಾತ ನಮ್ಮ ಧನು ಕಿಶನ್ ಬಾಯಿ ಮಾತೆಲ್ಲ ಟ್ರೆಡಿಷ್ನಲ್ ಲುಕ್ ಕೊಡು ವೈದ್ಯರು ಮಾತೆಲ್ಲ ತೂಲಿ ಇದೇ ತುಳಿ ಗಣ ಮುಂದಕ್ಕೆ ದಾಳ ಸೇಪೇಜಿ ಇಂಚ ಎಸ್ ಮಸ್ತ್ ಪುಣ್ಯದ ಮಣ್ಣು ಅಪ್ಪೆ ಮೂಲ ಬತ್ತದ ಒಂದು ದಿನ ಜಾಗೆ ಮೂಲೊಂಜಿ ಗೋಮಾತೆ ತಿಕ್ಕೇರು ಚೂರು ಲಕ್ಕಲೆ ಜೋಕ್ಲೆ ಚೂರು ಶೋಕುಲ್ಲೇರತ ಕಿರ್ನ ಪುದರ್ದಾದಿ ಇರ್ನ ಪುದರ್ದಾದಿ ಹಾಯ್ ಹಾಯ್ ದುವೆ ಅಪ್ಪೆನ ಮಣ್ಣು ಸೂಂತಲ ಆಡಿ ಬರ್ಕೆ ಉಡುಪಾರ ಅಂತ ಉಳಾಯದ ಚಿತ್ರೀಕರಣ ಮಲ್ಪನಂಚಿನ ಅವಕಾಶ ಇಜ್ಜಿ ಅಂಚಾದ ಉಳಾಯದ ಚಿತ್ರೀಕರಣ ಮಲ್ತೊಂದಿಜ್ಜ ಮಕ್ಕಳಿಗೆ ಗೂಗಲ್ ಮ್ಯಾಪ್ ಲಿಂಕ್ ಪಾಡುವ ಡಿಸ್ಕ್ರಿಪ್ಷನ್ ಬರ್ಪಿನಕುಲು ಗೊತ್ತಿ ಜನಕುಲು ಇರ್ಲತ್ತೆರಡು ಅವಿನ ತೂದು ಬಲೆ ಅಮ್ಮ ಮುಟ್ಟನಮ್ಮ ಅದ ಮುಟ್ಟಾಪುಂಡದ ಮುಟ್ಟಾಪುಂಡು ಎಡಪದವದಲ್ಲಿ ಉಲಾಯ್ ಬತ್ತನ್ನ ನಾಡು ಗೊತ್ತು ಜನಕುಲು ಗೂಗಲ್ ಮ್ಯಾಪ್ ತೂದು ಬಲೆ ನಮ್ಮ ತುಳುನಾಡದ ಕಾರ್ಮಿಕದ ಶಕ್ತಿಯನ ಅಪ್ಪೆ ಮಂತ್ರದೇವತೆನ ಆದಿಸ್ಥಳ ಇನ್ನಿತ ಬ್ಲಾಗ್ಡ್ ಯಾನ 2 ಜನ ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪೆ ಅಕ್ಲೆ ಇರಲ್ ನಿಕಲ್ ತೂಲೆ ಮೋಲು ಕಿಶನ್ ಬಾಯಿನ ಮೆಗ್ದಿ ಮೋಲ್ಲ ಕಸಿನ್ ಸಿಸ್ಟರ್ ಅಂಚ ಎಂಕಲಂಟಿಗೆಡೆ ಬೈದೇರು ಎಂಕ್ಲೆಲ್ಲ ಬೈದಿನಿ ಕಿಶನ್ ಬ್ರೋನ ಪೊಪ್ಪ ಆ ರೀತಿ ಅಲ್ಪಲ್ಲರು ಅರೇನು ಬೊಕ್ಕ ತೋಪ್ಪ ಎಂಕ್ಲು ನಮ್ಮ ಲೈಫ್ ಆಫ್ ತುಳುವಾಸ್ ಕೂಟದ ನಮ್ಮ ಪೊನ್ನುಲು ಅಪ್ಪೆನೊಂಜಿ ಪದ್ಯ ಪನೊಡೊಂದು ಬಾರಿ ಮನಸ್ಸಾತನ ಮಕ್ಕಳಿಗೆ ಅಂಚ ಅಪ್ಪೆನ ಸನ್ನಿಧಾನಕ್ಕೆ ಬತ್ತದು ಅರ್ನೊಂಜಿ ಪದ್ಯನ ಸುಗಿಪೋಡು ಪನ್ಪಿನೊಂಜಿ ಇಚ್ಚೆಡು ಮುಲ್ತ ಧರ್ಮದರ್ಶಿಲೆಡ ಅನುಕೇನೊಂದು ಮಕ್ಕಳೊಂಜಿ ಪದ್ಯ ಪನ್ಪಿನೊಂಜಿ ಆಶಾ ದೀತೇರು
ಅವೇನು ಅಪ್ಪೆ ನೆರವೇರಿಸಾರು ಅಂಚ ಅದು ಪುನಃ ಮಕ್ಕಳು ಶುರು ಮಲ್ಪೇರಿಗೆ ಈ ಪದ್ಯನ ಕೇಂದುಪ್ಪರು ಮಸ್ತ್ ನಮ್ಮ ಅಪ್ಪನ ಪುಗರ್ತೆ ಪಡೆಯಿನ ಪದ್ಯ ಒಂದು ಅಂಚ ಅದು ಮಕ್ಕಳು ಪದ್ಯ ಪನ್ಪೇರು ಒಂಜಿ 2 ಲೈನ್ ಪನ್ವೇರು ಐಕ್ ನಿಕ್ಕಲ್ನ ಸಪೋರ್ಟ್ ಏಪಾಗಲು ಒಪ್ಪಾಡು ಬಂದು ಕೇನೊಂದು ಮಕ್ಕಳನ್ನ ಪದ್ಯ ನಾನು ಶುರು ಮಲ್ಪೇರೆ ಅನುಕೊರೊಂದುಲ್ಲೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಇರುವೈಲ್ದ ಮಣ್ಣಡು ಕಾಂತು ಬೈದನ ಬೆರಿಯೆ ಬತ್ತಾಗೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಸೂಂತ್ಲಾಡಿ ಬರ್ಕೆಡು ನೆಲೆನು ಊರಿನ ಧರ್ಮ ದೈವಾಗೆ ಅಬೋಳಿಗೆ ಸಿಂಗಾರುಡು ಪೊರ್ಲ ಗಂಟುದ ರೂಪ ತುಳುನಾಡ ಮಂತ್ರ ದೇವತೆ ಕಾರ್ಣಿಕದ ಮೂರ್ತಿ ಗಗಾರ ನಲಿಕೇನು ತೂವೋಡು ಕೊಡಿಯಡಿಟು ಬಂದೇರ ಉಸುಲುದ ಶಕ್ತಿ ಮಾಮಲ್ಲ ಮಾಯೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಇರುವೈಲ್ದ ಮಣ್ಣುಡು ಕಾಂತು ಬೈದನ ಬೆರಿಯೆ ಬತ್ತಾಗೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಸೂಂತಾಡಿ ಬರ್ಕೆಡು ನೆಲೆನು ಊರಿನ ಧರ್ಮ ದೈವಾಗೆ ಬೆನ್ನಾನ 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 ಡೆನ್ನಾನ ಡೆನ್ನಾನ ಬೆನ್ನಾನ ಅಪ್ಪೇನು ಪೊರ್ಲುಡು ಸುಗಿತ್ತಿನ ನಮ್ಮ ಲೈಫ್ ಆಫ್ ತುಳುವಸ್ ಮೆಂಬರ್ಸ್ ನಕ್ಲೆಗೆ ಮಾತ್ರೆಗಳನ್ನ ಸೊಲ್ಮೆ ಸಂದ ಒಂದು ಏನ ಆದಿಸ್ಥಳ ಒಂದು ಮಂತ್ರದೇವತೆ ತುಳುನಾಡದ ಮಣ್ಣಿಗೆ ಫಸ್ಟ್ ಬೈದಿನಂಚಿನ ಆದಿಸ್ಥಳ ಸೋಂತಲಾಡಿ ಬರ್ಕೆ ಅಂಚ ರೇಪಂಡ ಔಟ್ ಸೈಡ್ ಫಸ್ಟ್ ಬತ್ತು ಲಾಗ್ ಮನ್ಪುನು ಮುಲ್ಪ ಅಂಚದು ಫಸ್ಟ್ ಮುಲ್ಪಡ್ದು ಆರಂಭ ಆವೊಂದು ಇಡೆಗೆ ಬರ್ತೀನಿ ಕೂಡ ಹಾಳದ ಮಸ್ತ್ ಖುಷಿ ಇಕಲು ಗಂಧ ಪ್ರದತ್ತ ಉಂಡಾರತ ಗಂಧದ ತಂಡ ಡೆನ್ನಾನ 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 ಡೆನ್ನ